Hi guys, welcome back to Danu Biruwa's YouTube channel. ಜವನೇ ಜಂಜಿ ನೆಗಡಿ ಪ್ರಾಯ ಸಂಜಿ 15 ನಮ್ಮ ಪ್ರಾಯ ಜಂಜಿದ ಪ್ರಾಯ ರಡ್ಡು ಮೂಜಿ ತಿಂಗಳ ಅದಿಪ್ಪುಂದು ಇವು ಯಾತೇನ ಗಲಾಟೆ ಪೂರ ನೆಟ್ಟೆ ಬಲಿಪುನ ಪಾಪುಂದು ಒಂದು ಪಾಪು ಇತ್ತು ಅಂದು ಯುದ್ಧನಾಗ ಮೂಲ ಪಾರ್ದಿತ್ತಿರತ್ತೆ ಅಂದು ಇರ್ಪೂರ್ಚಾವು ಯುದ್ಧದ ಟೈಮ್ ನಮ್ಮ ಮುಲ್ಪರ್ ತಡೆ ಬೋರ್ಡ್ ನೆಟ್ಟೆ ಬೋಂತೀನಿ ಮಲ್ಲ ಯುದ್ಧ ಒಂದಿತ್ತು ಮಸ್ತ್ ಗುಂಡಿತ್ತು ಅಪ್ಪಗ ಅಪ್ಪ ಪಾರ ಒಂದಿತ್ತು ಗೊತ್ತಂದೆ ಅಪ್ಪ ಈ ನೆಟ್ ಹೋದು ಇಂಚ ಹೋದ್ ಮೆಲ್ಲಲಾಗಿದೆ ಪೈಪ್ ಬೂರ್ನ ಪೈಪ್ ಪತ್ತೊಂಡ್ರೆ ಕಟ್ಟದಿರತ್ತೆ ಹೈಡ್ ಪತ್ತೊಂದು ಹೋದ ಹೋದ್ ಮಿತ್ತು ಹೋಗ್ನೆ ತೇವ್ ಧೈರ್ಯಕ್ಕೆ ಪೂರಲ ಆಗಿದ್ದು ಹೋಗ್ಪುನಿ ಕರಸತಿ ತಪ್ಪದಗುಲು ನೈಟ್ ತೇವ್ ಧೈರ್ಯ ಇಡೇಟ್ ತಪ್ಪದಗುಲು ಗೊತ್ತಂದೆ ಐಟ್ ಕುಲ್ಲುದು ಒಂತೆ ಬರ್ತು ಕುಲ್ಲುದು ಜೆತ್ತದು ಬೋಪುನಿ ಮಗೇಲುಂಡು ತುಲಿಗೆ ಇರೆ ಕಿನ್ನಿ ಬರ್ಚಿ ಮ್ಯಾಗ ಗಿನ್ನಿ ಪಾಪ ಬರಿಟ್ಟು ಪಡವು ಕಿನ್ನಿ ಒಟ್ಟಿಗೆ ಅಪ್ಪೆಯನ್ನು ದೂರ ಮಾಡಬೇಡಿ ಪ್ಲೀಸ್ ಕಿನ್ನಿ ಮತ್ತೆ ಅಪ್ಪೆ ಇಲ್ಲಿ ಆಮೇಲೆ ಒಂದು ತಿಕ್ಕಿದನ್ ಹೆಂಗ್ ಅಲ್ಪ ಹೋದ್ವಾರಪ್ಪ ಅಲ್ಲೇ ತಿಕ್ಕನ್ ಎಸ್ ಅಲೆ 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 ಬಾರಿಸಿ ಹೋಗುದ ಮಲ್ಲ ತೆಂಜಿ ಅಲ್ಲಿ ಕಾಯ್ಕು ಬರ್ಚಿ ಕೈಟ್ ಹೊತ್ತು ಬರ್ಚಿ ತುಚ್ಚಿಂಡ ಮಾರ್ರೆ ಗಮ್ಟೆಪ್ ಕೊರ್ಲಿ ಬರ್ಚಿಂಬ ಬರ್ಚಿ ಗಮ್ಟೆಪ್ ಪಾಡ್ಕೊಂಜಿ ಗಮ್ಟೆ ಬತ್ತ ತಿಗಲ್ಲ ಅಟ್ಟ ಬರ್ಚಿ ಅಲ್ಲ ಒಂಜಿ ಕಾಯಿ ಕೈಟೆ ಬತ್ತಂಡಿ ಹಾಯ್ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಧನು ಬಿರುವಾಸ್ ಯೂಟ್ಯೂಬ್ ಚಾನಲ್ ಎಂಗುಲಿ ನೀತ ದೆಂಜಿ ಬತ್ತರ ಪೋಂದುಲ್ಲ ಜನರು 10 ಜನ ಅಲ್ಲ ತುಲಿ ಗಂಟೆ 11 ಜಾತದೆ ಹೋದ ವರ್ಪ ಎಂಕುಲು ಏತ್ ತಿಕ್ಕುರು ಬೊಕ್ಕ ನಿಕ್ಲಿ ತೋಷ್ಪ ಗೋವಿಂದ ಗಣಪ ಪೊಯ್ ದೊಣ್ಣೆವರ ಅವೇಂಜಿನ ನೆತ್ತ ಎಲ್ಲಿ ಲೈಟಾ ಕತ್ತಲ್ಲ ತೂಜ್ಜಿಯ ಮಲಮಲ್ಲ ಮಂಡೆ ದಾಕಲು ಮುಗಿಲ್ಲ ಅಲ್ಲೇ ಆಮೇಲೆ ಎಸ್ ನೆಟ್ ಫಸ್ಟ್ ಇಯರ್ ಕ್ವಶನ್ ಕೇಳಲೆ ಇಂದು ಏರ್ ಪೂರ ಫಸ್ಟ್ ಟೈಮ್ ಜಂಜಿ ಬತ್ತು ನಾಟು ಮುಗಿಲ್ಲ ಜಂಜಿ ಬತ್ತು ದಾನಂದೆ ಗೊತ್ತು ಕತ್ತಿ ಅಲ್ಯೂಮಿನಿಯಂ ಅದು ನುಲಿಕಲು ಓಡೆ ಬೇಲೆ ಹೋಗ್ಬಿಡ ವಾರ ಜಂಜಿ ಬತ್ತಾರೆ ಇಲ್ಲ ಕರಡಿ ಬತ್ತರ ಒಂಡೆಗೆ ಬಲಿಪುಣ ಅದು ದೆಂಜಿ ಸಾವು ಮಲ್ಲ ಮತ್ತೊಂದೆ ಬೋಲ್ತದ ಗಮ್ಟೆ ದೆಂಜಿದ ಕಾರು ಕಟ್ಟರೆ ಗಮ್ಟೆ ಬುಲ ಬತ್ತವ ಹಿರಿಯರು ಅತ್ಯ ಇಂದು ಪೋಡಿಗೆ ಆಪುನಿ ಎಂಕಿ ಪೋಡಿಗೆ ಆಪುನ ಪಿರಾಡು ಪುಣ್ಯಾನ್ ಎತ್ತವಾರ ಗಂಟೆ 11 ಜಾತ್ರೆ ಮಾರ ಸುರು ತೀರ್ತು ತೂಲ ಮಾರ ಬೊಕ್ಕಿಂಜಿನ ಎಲ್ಲರೂ ಈಗ ಜಂಜಿ ಬತ್ಲಿಕ್ಕೆ ಹೋಗ್ತಾ ಇದ್ದೇವೆ ಓಡೆ ಓದ್ತೀರಿ ಸಾವು ಜಂಜಿ ಒತ್ತರ ದಿನ ಕನಕ್ಕಾಡ ಪೆರವೈ ದಿನ ಗೊತ್ತಾಗುದಿ ಕತ್ತಿ ಹೊತ್ತೊಂದು ತುಲೆ ಅಲ್ಲಿ ಅವ್ರ ಕತ್ತಿ ಹೊತ್ತೊಂದು ಜೈದೇರು ನಾಡುವೇರು ಬಾರಿ ಟಾರ್ಚಿ ಪಾಡೊಚ್ಚಿ ಅನ್ನ ದೆಂಜಿದ ಕಣ್ಣು ಲೈಟ್ ಪಾಡೊಚ್ಚಿ ಮಸ್ತ್ ಮಿತ್ತು ಮಲ್ಪೊಚ್ಚಿ ದೆಂಜಿ ಬಿದಾಯಿ ಬುರುಂಡಿತ್ತ ನಿನ್ನ ಇಂದು ದೆಂಜಿ ಹೋಯ್ ಕಜಿಪುಗೇನಾ ಅಂದು ಮಾರ 10 ಜನ ಬರ್ತದೆ 10 ಜನ ಬಿಡ್ತಾರೆ ನಾಡ್ ನೀಡು ತೂಪಣಿ ಮಾರ ಪೂರ ತೂ ಫ್ಲಾಶ್ ಲೈಟ್ 10 ದಿನ ಮೂವಿ ಏನಂದು ಗೊತ್ತಿಲ್ಲ ಫೋಟೋ ಶೂಟ್ ಬರ್ತದೆ ಕಾರ್ದ ಎಲ್ಲ ಹಾಕಲು ಹಸ್ಬೆಂಡ್ ವೈಫ್ ಕಿಸ್ ಮಾಡ್ಕೊಂಡು ಪಿದ ಹಿಡಿದು ಪೂರ ಫೋಟೋ ತೆಪ್ಪುಲ ಅದೇ ನೋಡಿ ಬೋಲ್ವಾಡ ಬೋಡ ಎಂಜಂಬೆ ವಿಡಿಯೋ ಕಂಟೆಂಟ್ ತಿಕ್ಕಿಲಾಗ ಮಲ್ಪುನಿ ಕಂಟೆಂಟ್ ಅತ್ತೆ ಜಾರ್ನಿ ಓಲರ್ ಮಾರ ಬಲ್ಲೆಡುಲ್ಲೇರು ಅರೆಗೂ ಗೊತ್ತುಂಡಾ ಜಂಜಿ ಹೋಗ್ತಾರೆ ಅವು ಯಾರು ನಾಡು ಜ್ಞಾನಮ್ನೆ ಅರೆ ಗೊತ್ತುಂಡು ಜಂಜಿ ಹೋಗ್ತಾರೆ ಅಂಚ ನಾಡೊಂದಿಲ್ಲಿರಲ್ಲ ಓ ಜಂಜಿ ಅಲ್ಪ ತಪ್ಪದ ಉಲ್ದಿಪ್ಪುಂಡ
ಕಲ್ಲದೆ ತುಕ್ಕೊಂಡು ಜಂಜಿ ಅದ ಹೌದಾ ಕಲ್ದರೆ ಉಪ್ಪುನಿ ಜಂಜಿದ ವಿಧಾನ ದಾದಕ್ಕೆ ಹಾ ಐತಿ ನೀರು ಉಂಟರ ಮೀಂದಲಕ ಹಾ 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 ಅವು ಕಲ್ಲದೆ ತಪ್ಪದು ಫುಲ್ಲು ಅದೇ ಎಂಕುಲಿತ್ತೆ ಒಂದು ಕೋರಿದ ಕರ್ಲಕಾಪಟ್ಟ ಕಂದುಜ ಅಂಚ ನಿಕು ಎಂಕುಲಿತ್ತೆ ಈ ಒಂದೇ ತಿಕ್ಕಿಂದಪ್ಪ ಅದು ಮುಂದೆ ಅದೇಗೆ ಪಾಪ ಅವಳು ಒಂಜಿ ಅದೇ ಎಲ್ಲ ನಿಕುಲು ಕಜಿಪ್ ಮಲ್ಪೆರಂಡ ಬೇರೆ ಏರಿಯಾ ಇಂದುವಲ್ಲ ತೆಂಜಿ ತೆಂಜಿ ನಿಕುಲು ನಡೆದ ಕಣವಡತಿ ಎಲ್ಲ ಅತ್ತೆ ಇತ್ತೆ ನಮ್ಮನ್ನು ಕೆಲಸ ಇಂಚ ಇಂಚ ಹಾಕು ವಿಡಿಯೋ ದೆಪ್ಪಲೆ ಎಲ್ಲ 1 ಕಿಲೋ ತೆಂಜಿ ಒಂಜಿ ಕಿಲೋ ತೆಂಜಿ ತೋಚ್ಪಾಗ ಕೋಡ ತೆಂಜಿ ಬತ್ತಿರ ತಿಕ್ಕಿ ನಿಂದು ಅವು ಕೋಡದಾಯ ತುಪ್ಪ ಜರ್ಕೆ ಅಂತ ತರಲೆ ಎನ್ನ ಚಾರ್ಜ್ ಖಾಲಿ ಅನ್ಪಲ್ಲ ಅತ್ತೆ ಅಕುಲ್ತಾದ ಪುಣ್ಯ ಅವಳು 2 ಜನ ಇಂಚಿ ಓದ್ತೀರ 2 ಜನ ಅಂಚು ಓದ್ತಿರಲ್ಲ ತಿಕ್ಕಂಡು ಒಂಜಿ ಲೆಪ್ಪುಲ ಅಲ್ಲೇ ಒಂಜಿ ಜಂಜಿ ತಿಕ್ಕನಿಗೆ ತೂಕ ಪೋಯಿ ಮೂಲು ಒಂಜಿ ದೆಂಜಿ ತಿಕ್ಕದಿಂಡು ಓಂಡು ದೆಂಜಿ ಉಂಡು ಅಲೆ ತೂಲೆ ದೆಂಜಿ ತಿಕ್ಕದಿಂಡು ಯಾಯ್ ಸಬಾಸ್ ಒಂದು ಪುಣ್ಯಾಗ ಒಂಜಿ ವಿಡಿಯೋ ಕಾಣಲ್ಲ ಒಂಜಿ ದೆಂಜಿ ತಿಕ್ಕಿಲ್ಲ ಕಾತನು ಯಾರು ಸಾರ್ಲಿ ಒಂಜಿ ಪತ್ತಿಯರು ಸುದರ್ಶನ್ ಒಬ್ಬ ಒಲಿ ಮಾರ కొంచెం బల్లు అనేది వెళ్ళేత మారే కారు కట్టరంది పిరివల్లు పురివల్లు అది పోతున్నా చెప్పరా నేటేం చెప్పు మెల్ల చెప్పడు అది కొంచెం కుత్తి ఉండు చూలే మీరు ఇద్దో పోయిలాగా ఇందు కొట్టే అల్లే కొట్టేదే వరుసగా ఎట్టండి కొట్టే వరుసగుండు ಪ್ರಶಾತಿ ಎಲ್ಲ ಮಾತ್ರ ನೇರವಲ್ಲ ಹೈಟ್ ಓಡೆ ಅಂದೆಲ್ಲ ಫುಲ್ ಬ್ಲಾಕ್ ಆಗಿ ಅಲ್ಲ పోయి ಮೊರಂಟೆ ಅಲೆ ಮೊರಂಟೆ ಅವು ஒரு லைட் ಲಕ್ಕುದಲ್ಲ ಲೈಟ್ ಲಕ್ ನೋಡಿ ಹೀಗೆ ಅಂದು ಮಾರ ಪಾಪ ಮಾರ ನೀ ಹಾಕಿನ ಪೆಟ್ಟಾಕಿಂಡ ಪೆಟ್ಟಾತಿ ಕೈಟಿ ಹೋಗ್ತಿನ ಅಂದೆ ಮರ್ಯಾದೆಗೆ ತಿಕ್ಕಿಂಡಿ ಲಾಗಿಂದದು ಗಮ್ಟೆಪ್ ತಗೋಲ್ಲ ಗಮ್ಟೆಪ್ ಕಟ್ಟಿ ಆಯ್ಕೆ ಗಮ್ಟೆ ಬೆಂಜಿ ಕೈಕಿ ಅವು ಬೋಪು ಜಾವು ನಾನು ಅಲ್ಪನೆ ಬಕೆಟ್ ಹಿಡಿದು ಏ ದೆನ್ನಿದ ಸಾರು ಅನ್ಪುಣದ ಸುಕ್ಕ ಅನ್ಪುಣ ಕಬಾಬ್ ಕಬಾಬ್ ತಿಕ್ಕದಿನಿ ಒಂಜಿ ಜನ 10 ಜನ ಬೈದೇರು ಆಯ್ತು ಒಂಜಿ ದಿಗದನು ಅಂಚು ಹೋತಿನ ಸೀದಾ ಹೋಯಿರ ಅಂತ ಕತ್ತರಲ್ಲಿ ತುಲೆ ಬರ 10 ಜನ ಬೈದೇರು ಮಾರ ಒಂಜಿ ದೆಂಜಿ ದಿಗದನು ಈಗ ಗಂಟೆ ತಂದು 11 ನಿಮಿಷ ಒಂಜಿ ತೆಗೆದೇನೆ ಎಂಗ್ಲೈ ಮುಕುಲ್ ದಪ್ಪು ಇರೋದಾನೆ ಅವು ಗೊತ್ತಾ ಬಂಜಿ ಲೈಟ್ ಒಳ್ಳೆ ಕ್ಲೀನ್ ಬೂರೋಡ ವಾಡೆಗೆ ತಂದು ನಾನಮ್ಮನೆ ಎದುರು ಓದು ನೋಲ್ದ ಹೊಡೆದಿರಿ ಸುದರ್ಶನ್ ಇವರು ಈಗ ಹುಡುಕ್ತಾ ಇದ್ದಾರೆ ದೆಂಜಿ ಸುಕ್ಕಾಗು ಒಂಜಿ ದಿಗದನ್ನು ಇತ್ತ ಸುಕ್ಕಾಪು ಜಾನ್ ಸಾರಾಪು ನಾನು ಜಂಜಿ ಟಿಕ್ಕ ಮನ್ಪುನ ಐಡಿಯಾಡುಲ್ಲ ಏನು ದಿಕ್ಕುನು ತೂಕ ಉಂಡ ರಂಚಿ ಬೈರು ಒಂದೇ ಕನಿಗೆ ಬಾಲ್ದಿ ಬತ್ತವಲ್ಲ ಬಾಲ್ದಿ ಕೊನ ಹುಡುಗೆ ಎಬು ಚಿಕ್ಕ ತಿನ್ನಿದಲ್ಲ 10 ಚಿಕ್ಕ ತಿನ್ನು
ಒಂಜಿಗೆ ಕೆದು ಕೋಚಿ ಮಾರ ಕೆದು ಎದುರು ಹೋಲಿ ತಿಕ್ಕೆ ಪಿರೋನ್ ತಿಕ್ಕನಿಗೆ ಅಂಚೈತೆ ಕಣ ಎರಡು ಮುಜ್ಜನ ಪೋಂದುಲ್ಲೇರು ಹೋಯ್ ತೂಕ ಏತು ಮಲ್ಲ ದೆಂಜಿ ತಿಕ್ಕದಿನಂದು ತೂಕ ಎಲ್ಲ ಜಾಗ್ರತೆ ದೆಂಜಿ ಬತ್ತುವ ಕಾರ್ಯಕ್ರಮ ನಡೀತಾ ಇದೆ ಈಗ ನಾಡು ಅವು ಕನ್ನಡದಾಗ್ಲಿ ಗೊತ್ತಾರ ಮಾರ ತುಲೆ ತುಲೆ ಅಲ್ಲಿ ಅಕ್ಕಲು ಪೋತಿರುವವರು ಮಾರ ಯಾಕಡೆ ನಿಕ್ಲಿಗೆ ಅವಲೇ ಸಂಕಟ ಜಾಯ್ದು ಯಾಕಡೆ ಎಬ್ಬು ಇಂದ ಮಿತ್ತಿರ್ದು ಕಲ್ದಾಕಿನ ಮಗ ಆರಾಯ್ ಬುರ್ನ ಯಾನ್ ಕಲ್ದಾಕಿನಿ ನಿನ್ನೆ ಮರ ಮಿತ್ತಿರ್ದು ಅಂದು ಮಗ ದೊಡ್ಡಲೊಳಗೆ ಹೆಣ್ಣು ಮಾರ ನಮ್ಮ ಸಂಬಂಧ ಓಡಿಗೆಲ್ಲ ಪುನ್ ಮಾರಾಯ ಹಾ ಇಂದಿದ ಊರ್ನಿ ಈ ಆಯ್ತು ಐರಾಗ ಬಂದ್ಬಿಡಂತ ನಮ್ಮ ಕಂಚ ಎಬ್ಬು ಅಲ್ಲ ತಿಕ್ಕಿನ್ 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 ನಂದ ಅಲ್ಲಿ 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 ದೆಂಜಿ ಕೈಟ್ ಬರ್ತದ ಅಲ್ಲಿ ದೆಂಜಿ ಕೈಟ್ ಬರ್ತದ ಹೊತ್ತದಾರು ಬಾಡಿ ಇರ್ತಲಿ ಯಬ್ಬೋ ಇದು ಬಾರಿ ಬೇತ ಕಲರ್ದ ದೆಂಜಿ ಇದುಲೆಗೆ ಬಾರ್ಸೋಕೊಂಡು ಅರ್ಧದ ಕಾಲ್ಡ್ ಕಾಲ್ಡ್ ಉಳ್ಳರ ದೆಂಜಿಡೆ ಪಾತ್ರ ಒಂದುಳ್ಳರ ಅಲ್ಲಿ ನಾಡು ನಾಡು ಅಲ್ಲಿ ಒಕ್ಕು ಉಲಾಯಿ ಪೋಪಿರ ಕಲ್ಲು ಜರ್ಪು ಇರದಾನೆ ಬಾಬಾ ಅಂದೆ ಇಂಜಿ ನೀವು ಕಲರ್ ಚೇಂಜ್ ಒಂಜಿ ಪೆಟ್ಟು ಪುಡ್ದು ಅವಂತೆ ಬೊಲ್ದುದ ಒಂದು ಬೇತ ಜಾತಿ ಅವು ಮುಂತ ಆಫ್ರಿಕಾದ ಒಂದು ಮುಂತ ಕುಟ್ಲದ ಅಲ್ಲಿದ ಹಿಂಗಿನ ಮಾರ ಕುಟ್ಲದ ಬೊಲ್ದು ಒಂದುಂಡು ಕುಟ್ಲದ ಬೊಲ್ದದ ನಂದು ಮಾರ ಕಪ್ಪುಂಡು ಕಪ್ಪು ಕಪ್ಪುಲ್ಲ ದೊಡ್ಡದ ನಿಕುಲು ಒಂದು ಆ ಗೋಣಿ ಕಣರ ಗೊತ್ತಿರಿಗೆ ಓಡಿ ಮಿತ್ತು ಕಲ್ಲು ಬಿಟ್ಟು ಸುಮಾರು ದಾದಲಾಡು ಪಾದೋಡು ಪಾಡ್ಕ ನೀವು ಬಿದ್ದಾಗ ಐದರ ಅಲ್ಲಿಯ ಇಲ್ಲ ಕಲ್ಲಿನ ಒಳಗೆ ಹೋಗಿ ಸತ್ಯ ಎಂಗ್ಲೇ ಕಾಂಡನಕ್ಕೆ ಜಪ್ಪೆರ ನರಕಾಪನ್ ಮಾರತ ಇದೇ ಇತ್ತ ನೀರೊಂದು ಕ್ಲೀನ್ ಉಂಟು ವರ್ಷವಾಯ್ತು ನಾ ಅಂಚ ಇದು ನರಕಾಪನ್ ಈತಲ ನೀರು ಇಜ್ಜಪ್ಪ ಡ್ರೈನೇಜ್ ಊಲೇಜ್ ಡ್ರೈನೇಜ್ ಬರಪುಜಿನೇ ಗಂಗಸರ ಒಂದು ಪರಕ್ ನೀರತ್ತೆ ಉಂಟುದುಪ್ಪುನ ನೀರು ಮಾತ್ರ ಕಲಿ ಅವನ್ನಿ ಡೈಲಾಗ್ ಇರ್ನ ಬೋರ್ಡ್ ಇತ್ತು ನಮ್ಮ ಆರು ಪಾವುರ್ದಾರವ ಅಂದ ಪಾವುರ್ದಾರ ಕಿಶನ್ ಪಾವೂರ್ ಕಿಶನ್ ಪಾವರ್ ಆತಂದು ಕಿಶನ್ ಪಾವರ್ ಅಲ್ಲಿ ಮೂಲ ಕಿಶನ್ ಪಾವೂರ್ ಬೈದೇರು ಬಾರ ಆರ್ಲ ಬೈದೇರು ಕಿಶನ್ ಅರೆ ಕಿಶನ್ ಪಾವೂರ್ ಇನಿ ಗಮಟೆ ಪತ್ತೊಂದು ಬೈದೇರು ತುಲಿ ಒಂದು ದೆಂಜಿದ ಕಾರ್ ಕಟ್ರಗೆ ದೆಂಜಿದ ಕಾರ್ ಕಟ್ರೆ ಪತ್ತೊಂದು ಬೈದಿನಾರು ಒಲಿ ಇರಾವಡು ದೆಂಜಿದ ಓಜಿ ಒಂದುಂಡು ಅಂದು ಮಾರ ಕೈವಾಡು ಇರುವಾರ ಕಲ್ಲು ಜರುಪುನದ ಅದ ಉಂಡಾ ಉಲಾಯ್ಡು ದೆಂಜಿ ಉಂಡು ಗೆಂಜ ಬಾರಿ ಒಂಜಿ ಕಲ್ಲು ಅಂದು ಮಾರ ಬಾರಿ ಪ್ರಯತ್ನ ಮಲ್ತಾರೆ ಪ್ರಯತ್ನ ಮಲ್ತಾ ಆತಂದ್ರೆ ದಣ ಪತ್ತೋಡೆ ಆಪುನ ದೆಂಜಿನಿ ಅಕುಲ್ದ ಅದಲ್ತೀರಿ ಬೊಲ್ಲಾಡ್ ಬೋಯ್ಜಿರತ್ತ ಅವು ಕಲ್ಲು ತೆಪ್ಪುಗೆ ಅವ್ನು ಬಂಡಗಲ್ಲ ದೆರ್ತದ ಮಿತ್ತು ಬರಕಿದಿಲ್ಲ ಒಂಚೂರು ದೆತ್ತು ಬರಕಿದಿಲ್ಲ ಮ್ಯಾ ಸೈಡ್ ఒక ఈత స్పీడ్ నీరు ఉప్పుడు అది అలా తిక్కిన ఆ లాస్ట్ రేటు ಕೊಡ್ತುಲಾಗೆ ಮರ್ಯಾದೆ ಅಡ್ಡ ತಿಕ್ಕದ ನಿಂಬ ಯಾವ ಅವ್ಳು ತಿಕ್ಕಿನ ಅಂಜಿ ಅವಳು ಒಂಜಿ ಮೂಲ ಒಂಜಿ ಅವಳು ಸುದರ್ಶನ್ ತೆಲ್ಪುದ ಸಾರು ಮನ್ ಪೊಡು ಬಟಾಟೆ ಬಾಡ್ದು ಐಕ್ ಪುದರ್ ಉಂಡತ ಕಲ್ಲು ಜೆಂಜಿ ಪುದರ್ ಉಂಡು ಮೂರು ಕಲ್ಲು ಜೆಂಜಿ ತಿಕ್ಕುಡು ನಮಕಿತ್ತ ಬೊಲ್ದು ತಿಕ್ಕಿನ ಸುದೇ ಅಂದ
ಆವುಲಿ ಮರ ಇದು ನೀವು ಅಲ್ಲಿ ಬಲ್ದಿದ್ದ ಸುಜ ಚೆಂಜಿಗೆ ಅಲ್ಲಿ ನಮ್ಮ ಆಯ್ತಾ ಕಣ್ಣು ತುಲ್ಲ ತೂಪುನ್ ತುಲ್ಲಗೆ ಅವು ತೂಪಿಂದ ದರ್ತದಿರ ನಮ್ನೆ ಮಗ ಕಣ್ಣದ ಮಿತ್ತು ಉಪ್ಪುನಲ್ಲ ನಿಜವ ಆಂಟಿನಾ ಓ ಆಂಟಿನಾನ ಮಿತ್ತು ಉಪ್ಪುನಿ ಎಲ್ಲ ಮೊಬೈಲ್ಗೆ ಹಂಪು ಇಂದು ಬಿರಂಜು ಕಪ್ಪದ ದೋಚಿನಿ ಸಂಜೆ ಜೂ ಉಂಡು ನಂಜೂ ಉಂಡು ಈ ಕಲ್ಲು ನೀವು ಇಸ್ಕೋಣ ಆಯ್ತು ಪಾಪ ಪೋಡಿಗೆ ಆತನ ಕಾಜು ಮಲ್ಪುರ ಅಂತ ಆಯ್ ತೇಪು ಇದ ಮೀಪ ಅನ್ನದಾನೆ ದೆಂಜಿನ್ ದಾದಯ್ಯ ಇದೇ ಬರ್ಪುಜ ಉಪ್ಪಾಡು ಮಾರ ದಯ್ಯಾಡು ಬೇತೆ ಹೋಯ್ ತೂಕ ಯಾನ್ ಬರೋಡ ಆರಲ್ ಬಜ ಬಚ್ಚ ಒಂದು ಅಪ್ಪದೆ ಕಲ್ಲಿನ ಕೋಟೆ ಅಲ್ಲ ಉಂಡಿಗೆ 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 ಉಂಡಿ ಉಂಡಿಗೆ ಅಲ್ಲಿ ಅಲ್ಲೇ ಉಂಡಿಗೆ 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 ಅಲ್ಲೇ ಬತ್ತಿಯರೇ ಹತ್ತದೇರ ಅಲ್ಲೇ ದಿಕ್ಕನ್ ಎಸ್ ಅಲೆ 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 ಬಾರಿ ಸೋಗದ ಮಲ್ಲ ತೆಂಜಿ ಅಲ್ಲಿ ಏ ಕಾಯ್ಕು ಬರ್ಚಿ ಕೈಟ್ ಹೊತ್ತು ಬರ್ಚಿ ಬರ್ಚಿ ತುಚ್ಚಿಂಡ ಮಾರ್ರೆ ಗಮ್ಟೆ ಕೊರ್ಲಿ ಬರ್ಚಿಂಬ ಬರ್ಚಿ ಗಮ್ಟೆ ಪಾಡ್ಕೊಂಜಿ ಗಮ್ಟೆ ಬಾತ ತಿಗಲ್ಲ ಅಟ್ಟ ಏ ಬರ್ಚಿ ಅಲ್ಲ ಒಂಜಿ ಕಾಯಿ ಕೈಟೆ ಬತ್ತಂದ್ರಿ ಮೂಜಿ ದಿಕ್ಕಂಡು ಚರಣ್ ಅವರಿಂದ ಅತ್ಯುತ್ತಮವಾದ ಕಿಶನ್ ಪಾವ ಇವರ ಈಗ ಕಾಮೆಂಟ್ರಿ ಮಾಡಲು ಶುರು ಮಾಡಿದ್ದಾರೆ ಯಾರ ಬಿಂಗ ಅಂತ ನಾನು ತೂಪುನೆ ಅಂದ್ ಬಗು ನಾಡೊಂದಿಲ್ಲ ಕಣ್ಣಿನ ಮುದ್ದಿನ ಆಟಗಾರ ಚರಣ್ ಅವರಿಂದ ಬಲಿಪುಣ್ಯ ನೋಡಿ ಬಲಿಪೆರ ಒಂದು ಮಾರ ಅತ್ ಈತ್ ಬಾತದ ನಂಜಿ ಬಲ್ತನ ಒಂಜಿ ಪಿರಾವಡ್ ಬಲ್ತದ ಒಂಜಿ ಬಾತದ ಮಾರ ರಥ ಆಮ್ಯ ಇಂತನ ಬಲ್ತು ಕೈ ಬಂಡು ಓಡಿ ನೋಡಿ ಇವರು ಚರಣ್ ಇವರು ಆಂಕರಿಂಗ್ ಎಲ್ಲ ಮಾಡ್ತಾರೆ ನೋಡಿ ಪ್ರೋಗ್ರಾಮ್ ಇದ್ರೆ ಹೇಳಿ ಇವರೀಗ ಬೆಂಜಿ ಹಿಡಿಯಲು ಬಂದಿದ್ದಾರೆ ಬಜ್ಪೆಯಲ್ಲಿ ಇವರ ಮನೆ ಇವರು ಪ್ರೋಗ್ರಾಮ್ ಎಲ್ಲ ಹೋಸ್ಟ್ ಎಲ್ಲ ಮಾಡ್ತಾರೆ ನಿಮ್ಮದು ಬರ್ತ್ಡೇ ಮತ್ತು ಮದುವೆದ್ದು ಮೆಹಂದಿದ್ದು ಎಲ್ಲ ಬಾಲತೋಟೆಲು ಮತ್ತೆ ದೆಂಜಿ ಹಿಡಿಯಲು ಸಹ ಹೋಗ್ತಾರೆ ಈಗ ರಾತ್ರಿಯಲ್ಲಿ ದೆಂಜಿ ಹಿಡಿಯುವ ಕಾರ್ಯಕ್ರಮ ಮಾಡ್ತಾರೆ ಅವರು ಎಲ್ಲ ಉಚಿತನ ಮಾರ ಕಾಸಿದ್ದ ಕಾಸು ಉಚಿತ ಯಾಕೆಂದ್ರೆ ನಿಮ್ಮ ಎಲ್ಲಾ ಸಮಾರಂಭದ ಖರ್ಚು ವ್ಯವಸ್ಥೆಯನ್ನು ನಮ್ಮ ಸಚಿನ್ ಇಂಟೀರಿಯರ್ ವರ್ಕ್ ಅವರು ನೋಡ್ಕೊಳ್ತಾರೆ ನೋಡಿ ನಂಗೆ ಹಣನೇ ಬೇಕಂತ ನೀವು ಇವರ ಮುಖವನ್ನು ಇನ್ಸ್ಟಾಗ್ರಾಮ್ ಅಲ್ಲಿ ನೋಡಿರ್ಬೋದು ಇವರ ಚರಣ್ ಅಫಿಷಿಯಲ್ ಪೇಜ್ ಅಂತ ಉಂಟು ಎಲ್ಲರೂ ಫಾಲೋ ಮಾಡಿ ಇವರನ್ನು ಇವರಿಗೆ ತುಂಬಾ ಒಂದು ಆಪರ್ಚುನಿಟಿ ಎಲ್ಲ ಕೊಟ್ಟು ಸಹಕರಿಸಬೇಕಾಗಿ ನಿಮ್ಮಲ್ಲಿ ಕಳಕಳಿಯ ವಿನಂತಿ ನೋಡಿ ಬಜ್ಪೆ ಚರಣ್ ಪುದರ್ಬಲ್ಲೆ ಇರ್ನ ಚರಣ್ ಬಜ್ಪೆ ಅಂತ ಚರಣ್ ಅಫಿಷಿಯಲ್ 26 ಅಂತ ಇದೆ ನೋಡಿ ಈ ಮುಖದಲ್ಲಿ ನೋಡಿದ್ರೆ ಗುರ್ತು ಸಿಗ್ಲಿಕ್ಕಿಲ್ಲ ಮತ್ತೆ ನನ್ನ ಇವನು ಕಿಶನ್ ಪವರ್ ಅನ್ನು ಬಿಟ್ಟ ಮಾಡ್ತಿದ್ದೀನಿ ಕಿಶನ್ ಪವರ್ ಇಲ್ಲಿದ್ದಾರೆ ನೋಡಿ ಈಗ ಅವರು ಅಚ್ಚ ಅವು ഞാൻ സത്യ ട്യൂബ് ലൈറ്റ് തന്നു നിന്നി തീരുമാനം മല്ല LED ട്യൂബ് ലൈറ്റ് പത്തോ ഇருந்து ತುಲೆ ಗೆಂಜಿಗೆ ಹಾಕ್ಯಾರ ಈತ್ ಮಲ್ಲ ಬೋಡ ಈತ್ ಮಲ್ಲ ಹತ್ಯಾರ ಪತ್ತ ಒಯ್ದಿರಿ ಈತ್ ಉದ್ದದ ತುಲೆ ಖಾಲಿ ದೆಂಜಿ ಬತ್ತಾರ ನಿಂದೆ ಮುಕ್ಲೆ ಬುಡ್ದು ಬೋಚಿ ಮಾರ ಅತ್ತ ನಿಕುಲು ದೆಂಜೆ ಬತ್ತು ನಾ ಅತ್ತ ನೀರು ಮೀನು ನಾ ಒಂಜಿಲ ಗೊತ್ತಾಬುಜಿ ಆಯ್ ಚರಣ್ ಒಂಜಿ ಒಯ್ಕು ಈಗ ಕೈವಾಡು ಎಂದು ಗೊತ್ತಾಬುಜಿ ಮಾರ ಅಲ್ಲ ಕಲ್ಲು ಆಯ್ತು ಕಲ್ಲು ನಂಜಿ ಬರೀ ಅಂಟಿ ಕಾಡ್ದಿಲ್ಲ ಬ್ಯಾ ಬರೀಡಿದಿಲ್ಲವ ಕೊಂತ ಒಬ್ಬ ಕತ್ತಲೆ ಮಾರ ತೋಜುಲ್ ನೆಜ್ಜು ಮಾರ ಅಲ್ಪ ಒಂಚೂರು ನೀರು ಒಂಚೂರು ಬರ್ಪುಜಿ ತುಲ್ಲ ಕಲ್ಲು ಬರೀ ಅಲ್ಪ
ಈಗ ಕಾಣ್ತಾ ಇಲ್ಲ, ಅವರ ಪಿಂಕನೆ ಕಾಣ್ತಾ ಉಂಟು ಈಗ. ಉಂಡಾ ಏ ಕಿನ್ನಿ ಬೊಚ್ಚಿ ಮ್ಯಾಗ ಗಿನ್ನಿ ಪಾಪ ಬರಿಟ್ಟು ಪಡವು ಏ ಕಿನ್ನಿ ಒಟ್ಟಿಗೆ ಅಪ್ಪೆಯನ್ನು ದೂರ ಮಾಡಬೇಡಿ ಪ್ಲೀಸ್. ಕಿನ್ನಿ ಮತ್ತು ಅಪ್ಪೆ ಇಲ್ಲಿ ಆಮೇಲೆ ಒಂದು ತಿಕ್ಕದನಿಗೆ ಹೆಂಗ್ಲು ಅಲ್ಪ ಹೋದ್ವಾರ ನಿಕ್ಲು ನಾತಂಡ ತಿಕ್ಕನ ಫೋನ್ ಹೋದಾರ ಬೆಂಗ್ಳು ಬಲೆ ನಿಗ್ಲೆ ತೊಟ್ಟೆ ನಿಗ್ಲೆ ತಿಕ್ಕದಿನ ಒಂಜಿ ಮಾರ ನಿಗ್ಲೆ ತೊಟ್ಟೆ ಅತ್ತ ನಿಗ್ಲೆ ಉಂಡಾ 10 ದಿಂಜಿ ದಿಕ್ಕದಿನ ಅಲ್ಪ ಫೋನಲ್ಲಿ ಹೆಂಗೆ ಗೊತ್ತುಲೆ ಬಾರಿ ಹುಷಾರು ತಗೊಳ್ಳು 3 ಜನ ಹಾಕಲು 2 ದಿಂಜಿ 10 ಕೊರಿಯರು ಅದು ಸತ್ಯ ತಿಳಿಕೆಲ್ಲರೊಂದು ಮುಗಲು ಪೋಪುಡ ಸ್ಟೈಲ್ ತಿನ್ನ ಮೇಲ ಹೆಂಗ ಅವತ್ಯ ಮೇಲ ಹೆಂಗ್ ಪಿರೋಡೊಂದೊಂದು ಮೇಲ ಯಶ್ವಿತ್ ನನ್ನತ್ತ ಹಂಗಿನ ಪಿರೋಡ್ದುರಾಗ ಹೆಂಗ್ ಬೋಡಿಗೆ ಅವನೊಂದು ತೂಲೆಗೆ ಬರೋದು ಹಂಗಿದ ನೀನು ತುನ್ನ ಪೋಡಿಗೆ ಹಾಕೊಂಡು ಬರೋದು ಪಿರೋದುಲಾಗ ಹಂಗಿದೆ ಮೇಲ ಮುಟ್ಟಾಡುದು ನಾಗ ಅತ್ಯ ಮುಕುಲ್ಪುರ ಬೊಬ್ಬೆ ಕೇಂದ್ರ ಎರುಂದು ಎನ್ನಿರತ್ತ ರಾತ್ರಿ 11 ರಾತ್ರಿ ಮುಕುಲ್ ಅದೇ ಈ ನಮ್ಮನೆ ಫೋನ್ ನೆಟ್ಟು ದೆಂಜಿಪ್ಪಂದು ಯಾರು ಉಡ್ಚಿದಿನ ಬತ್ತಿಪ್ಪು ಸ ಈತೆಯಲ್ಲಿ ತೋಡು ದೆಂಜಿ ಬಲಿಪುಣ್ ಬೊಯ್ ಅಕುಲ್ ಓಡಿ ಬೋತಿರ್ಯಾ ದಾದಾ ಈಂದಿದೆ ಓ ಕತ್ತಲೆ ಅಲ್ಲಿ ನೋಡಿ ಇದು ಓಡಿ ಬೋತಿರ್ಯ ಮುಗ್ಗುಲು ದೆಂಜಿ ಹೊತ್ತೊಂದು ನೀರು ಹೋಯ್ಚಾರತ್ತ ಮಾರ್ರೆ ದೇವರೇ ಲೈಟ್ ತೋಜಿಲ್ಲ ವಾ ಮರ್ಲೇರಿಯಾ ಅನ್ನ ಮಸಾಲ ಪಾರ್ದು ರೆಡಿ ಮಾಡಿ ಪೆರೊಂಡಿಗೆ ನಿಗಲ್ ತಿಗಲಾಟನೆ ಅವಾಗ ಅಲ್ತಿರ್ದೇನೆ ಮುಟ್ಟ ಬೈತ ಮಾರ ಇಡೆ ಬಣ್ಣ ಮಿಸ್ ಆಣ ಮಾಡೋದಿಲ್ಲ ದೆಂಜಿ ಒಂಜಿ ಕೊರಿಯರ್ ಅಲೆ ಅರೆ ನಾನು ತೆಗೆದಂತಲೇ ಅಲ್ಲಿ ಬೇರೆ ಈರ್ ಬರ್ತೀನಿ ತುಲೆ ಬೇರೆ ಪಾತು ಕೊರ್ನಿಗೆ ಅಲ್ಲಿ ಗಲಾಟೆ ಆಗ್ತದುಂಟು ಅಲ್ಲೇ ಬಾರಿ ಅಲ್ಲೇ ಜಸ್ಟ್ ಮಿಸ್ ಆನಿಗೆ ಶಕ್ತಿ ಇತ್ತೇನೆ ಮಂತಾರೆ ರಡ್ಡು ಬೋಲ್ತೇನೆ ಫೋನ್ ಮಲ್ಪಿಯಾ ಆಂಬುಲೆನ್ಸ್ ಫೋನ್ ಮಲ್ಪ ಇನ್ ಕಾಡಪುರು ಉದಿತ ಮಿತ್ತು ಬರ್ತೀನಿ ಒಂಜಿ ಮಿಸ್ ಆನಲ್ಲ ಮಲ್ಲೆ ತನಿ ಕರ್ತಿ ಒಂಜಿ ಆಗಿ ರಡ್ಡು ಪೆಟ್ಟು ಕೊಡ್ತೀರಿ ಆ ಕಡೆ ಅಲ್ಲ ಇನ್ನು ಮಿತ್ತು ಬರೋದುಂಡು ಬರೋದುಂಡು ಅಲ್ಲ ಬತ್ತ ಚಿತ್ತು ಫೋನ್ ಮಾತ್ರ ಅಲ್ಲೇ ಮಿತ್ತು ಬರೋದಿಲ್ಲ ಇಂಚ ಟೇಪ್ ಹೊಡ್ತುಲಿ ಇಂಚ ಬಾಡಿ ಅಂದ ದೆಂಜಿಗೆ ಅವು ಕನ್ಫ್ಯೂಸ್ ಆಪುನು ಒಲ್ಪಾರ್ದು ಬರ್ಪುಣಿ ಇನ್ನು ಕಬಡ್ಡಿ ಗೊಬ್ಬರ ನಾವು ಅದೇ ಇನ್ನೇ ಎನ್ನ ಐದು ಮೊಬೈಲ್ ಅತ್ತ ಮಾರ ಕನತಿನ ಮಾರ ಕವರ್ ಅವನ್ ಚೂರು ಉಷ್ಣದ ಚಿಂತೆ ಯಾವ ಐಟಮ್ ನನಗೆ ಗೊತ್ತಾಪ ದೇಂಜಿಗೆ ಅಡ್ಡ ಬಾರ್ದಿರ ಗೊತ್ತಾಪ ಅಡ್ಡ ಬಾರ್ದಿರ ಅತ್ಯ ಉಪ್ಪು ನಾಲು ಮಾರ ಐಕೆ ಬೀರ ಈ ನಮ್ನದ ಈಗ ಬಂದ ನಾನು ಮಾಸದತ್ತ ತಿಂದು ಏರ ಮಾರ ಬಗುಲ್ ಬಜ್ಜೆ ತಿನ್ರ ಬುಕ್ಲಿಗೆ ಸತ್ಯ ಅದೇ ಕೈ ಕೊರ್ಲಿ ಯಾರು ಮಿತ್ತು ಬರಾಡೆ ಆರು ಒನ್ ಪೇರೆ ಗೊತ್ತಿಲ್ಲ ಸ್ವಲ್ಪ ಐನ್ ತೆಂಜಿ ತಿಕ್ಕನ್ ಎಂಗ್ಲಿಗೆ ಅಂಚ ನಾಲ್ ತಿಕ್ಕಂಡು ಅಂಚ ಅಂಚಂಚು ಪೂರು ಪೋಕ ಅಲ್ಪ ತಿಕ್ಕುನ ತೂಕ ತಿಕ್ಕಂಡು ಅಲ್ಪ ಕಣಪ ನಿಗ್ಲೆ ದೆನ್ನಿ ಚೋಜಾವ
ಒಯ್ಕಲ ಇಂದ ಯಾವ ಮಿತ್ತು ಬಲ್ಲಿ ಅಂದ್ ಮುರಾಣಿ ಅದ ಅಂದ್ ಮುರಾಣಿ ಎಂದು ಇತ್ತು ಬಂಗುಡೆ ಎಲ್ಲ ರಡ್ಡು ಬಂಗುಡೆ ಬಕ್ಕೊಂಜಿ ರಡ್ಡು ಕಲ್ಲೂರು ಬತ್ತಿತ್ತು ಯಪ್ಪ ತಿಳಿ ನೆಡೆ ಬರ ಬಲಿ ಪೂಜೆ ನೆಡೆ ಬಲಿ ಬೇರ ಎಲ್ಲಿ ಆಯ್ತು ತೋಡು ನೆಡೆ ದೋಡು ಒಂಚೂರು ಎಲ್ಲಿ ಆಡಿ ಇನ್ನು ಕನ್ನಿಯ ಕನ್ನಿ ನೆಟ್ಟು ನೆಟ್ಟು ಜಾಸ್ತಿ ಉಪ್ಪು ತುಲಿ ರಾತ್ರಿ ಹೌದು ದಿಂಜ ಕಡ್ತೆ ಮಾರ ದಾದ ದಿಂಜ ದಿಂಜ ಅಲೆ ದಿಂಜಿ ತುಲಿ ಬಾರಿಶ್ ಹೋಗ್ದ ದಿಂಜಿ ತೆಗೆದಿನ ತುಲಿ ಮೆಲ್ಲ ಬೇ ಮೇದ ತೋಟು ಪೂರಿಯರಿಗೆ ಒಂದು ಮಾರ ಬಾಲ್ ತಿನ್ನ ತಿಕ್ಕು ನಾನದು ಬಲ್ಕಿರ ತಿಕ್ಕುವ ಡೈಲಿ ಗಿಟ್ಟು ಟಾಪ್ ಇತ್ತು ಮಾತ್ರ ಅದ ಇತ್ತ ಬರ್ಸಲ್ಲ ಜೋಡ್ ಬರ್ಪುನ ಬರ್ಸಾಗ ತಿಕ್ಕುಳಿ ಜಿಂಜಿ ಮೊಬೈಲ್ ನೀರು ಪಾಡ್ದಾಡಿ ಮುಕ್ಕದಿ ಆನ ವಾಟರ್ ಪ್ರೂಫ್ ಆತ ಒಂದು ಮಲ್ಲ ಜಿಂಜಿ ಇವು ಅಲ್ಲೇ ಇತ್ತಲ್ಲ ಬಿದೆ ಬರು ಇಡಲ್ಲ ರಪ್ಪ ರಪ್ಪ ಬಾರದಿರ ಚರಣ ಬಾರದಿರ ಅವತ್ತೊಂದು ಇಡಲಾಗ್ಯಾರ ಬತ್ತು ಆಣ ಪೋಯ ಚೂರು ಎಕಡೆ ಪೋಪುನ ವಾಸನ ಗೊತ್ತಲ್ಲ ಭಾವ ಪಾಪ ಲೈಟ್ ನಮ್ಮ ಪಂಚಾಯತ್ ಪರ್ಮಿಸಿವಲ್ಲ ವರ್ಷ ಬರ್ತದೆ ತುಲಿ ಪಂಚಾಯತಿ ಕಿಶನ್ ಪೌರಲ್ಲಿ ವರ್ಷ ತಂದೆ ಅದು ಬರ್ತೀರಿ ಚರಣ್ ಬಸ್ಪೆ ಅಲೆ ಹಾರೆ ಎಸ್ ಐನ್ ಜಂಜಿ ತೆಗೆದು ನಿಂಗ್ಲಿಗಲೆ ತುಲಿ कमटे पूरा पार पहुंचने लगा थे यस मेरा हाईलाइट आ मेरे पास दे रहा किसान बस्पे मेरे सुजीत पुरियाला अश्वित पावर ಮಾತೆರ್ಲ ಬೈದ ಪೋತಿನಕುಲು ಬೈದರದ ಲಗಾಲ್ಗುಲೆ ಏರ್ಲ ಬಾಕಿ ಆತಿರ ತಾರೆ ಬರ್ತೀನಿ ಕೈತಲ್ಲುತ್ತವಲ್ಲ ಅವನು ಮರ ಅಚ್ಚ ಒಳ್ಳೆ ಬುದಾರೆ ಎಲ್ಲ ಆ ಜರ ತಾವು ನಾಚಿಗೆ ಗಂಟೆ ಭದ್ರಾಡು ಇಲ್ಲ ಚಿಕ್ಕಪ್ಪಚ್ಚಿ ಇದೆ ಅಂದ್ವಾರ ಏರ್ಬೆ ಮೂಲ ಅವಲ್ಲಿ ಒಂಜಿ ಬಲ್ದುದ ಹಿಡಿದು ದಾಳಪ್ಪ ಒಂಜಿ ಬೊಲ್ದು ಸೋಕಿತ್ತೀನಿ ಆ ಬೊಲ್ದುದ ಬೊರ್ಲುಪ್ಪನಿ ಒಂಜಿ ತುಲಿ ಅಲೆ ಒಂಜಿ ಬೊಲ್ದುದ ಉಪ್ಪುನಿ ತುಲಿ ಕೈ ಪಾಡುಚ್ಚ ಕುರ್ಚಿಯ ಅಂದ ಮೂರು ಬರ ಪಾಯಿಂಟ್ ಆದ್ರಲ್ಲ ನಮ್ಮ ಲ್ಯಾಂಗ್ವೇಜ್ ಪರಡಲ್ಲ ಒಂದು ಹಬ್ಬ ಆತಗಿ ಪರಪು ಅದ ಅವಂತ ಹಬ್ಬ ಪ್ರಾಯದ ಮರ ಪಾಪ ಇವು
ಜೀವನ್ ಮುಂಜೆ ಅವು ಬಲ್ದು ಕಾರ್ ಕಟ್ಟೆ ಅವು ಜಲ್ಲಿ ಮಾರ ಕಪ್ಪುದ ಚಿಕ್ಕನಾಗೇನೆ ಕಾರ ಇಚ್ಚಿದೆ ಇಂಚೇನಿ ಇಂಚೆ ಇಜ್ಜ ಲತ್ತ ಪ್ರಾಯತನ ಹಬ್ಬ ತಿನ್ನಾಗಲ್ಲ ಐಟ್ ಜವನ್ ಎಂಬೆ ಜವಾನ್ ಎಂಬೇನೆ ಒಂಚೂರು ಎನರ್ಜೆಟಿಕ್ ಮಿತ್ತು ಬರ್ರ ತೋನಲ್ಲಿ ಉಗ್ರಾಡಲ್ಲ ಉಗ್ರಾಣ ಮಿತ್ತು ಬರ್ರ ತೋನಲ್ಲಿ ಇದೆಲ್ಲ ಅಡಿ ಇಂಬೇರೆ ಮನಿ ಪುನಿ ಇಜ್ಜಿರು ಕೊಂಚ ಬೆಟ್ಟು ಬೆರಿಕೆ ಬಿಡುದು ನಾನು ಅರೆ ಒಂಜಿ ಸಾರಿ ಅಂದೆ ವರ್ಷ ಬರ್ಪುಜಿ ಒಂದು 25 ತೆಗೆದು ಅದೇ ವರ್ಷ ಬರ್ಪುಜಿ ಒಂದು 25 ತೆಗೆದು ಅದೇ 25 ತೆಗೆದು ವರ್ಷ ಬರ್ಪುಜಿಂದ ಅಲ್ಲೇ ಎಲ್ಲ ನಿಂತ್ಕೊಂತಾರೋದು ಬರ್ಲಿ ಸಾವಾರ ಒಂದು ಜವನೇ ಜಂಜಿ ಜವನೆ. ಪ್ರಾಯ ಒಂಜಿ 18 ಪದ್ದೆನ್ಮ ನಮ್ಮ ಪ್ರಾಯ ಜಂಜಿದ ರಡ್ಡು ಮೂಜಿ ತಿಂಗಳ ಅದಿಕ್ಕೊಂದು ಆತನಾ ದೆಂಜಿಗೆ ಏತು ವರ್ಷ ಆಯ್ತು ಬದುಕುನಿ ಅಚ್ಚ ಮುಗುಲಿತಲ್ಲ ಮನೆ ಗಿಡಪ್ಪು ಗೂಗಲ್ ಬಾರ್ದು ಬರೋಣ ಅಂದ್ ಮರ ಆನ ಬಣ್ಣದ ಅಲೆ ಆನ ಬಣ್ಣದ ಅಡಿಮೇಲೆ ಊರು ಅಡಿಮೆ ಆನ ಬಣ್ಣ ಏರಿಯಾ ನಾವು ಮೀಸೆ ಅಲ್ಲ ಮೀಸೆ ಉಂಟಲ್ಲ ಮೀಸೆ ಮೂಲು ಎದುರು ಬೈತೀನಿ ಮರಲ ವೀಡಿಯೋ ಬರ್ತಿ ಪಡ ಯಾರು ವೀಡಿಯೋ ಬರ್ಬಿಡ ಈ ಅಂಚ ಬರೋ ಅದ್ಮಾಲ್ ಬೊಚ್ಚಿ ಬಾರ ಅದು ಆನ ಪೊಣ್ಣ ಅಂದು ಗೊತ್ತಾಪುಜಿ ಬಟ್ ಏ ಜಾತಿ ನನ್ ಗೊತ್ತಾ ಒಂದು ಆನ ಪೊಣ್ಣ ಅಂದು ತುಯರೆ ನೆತ್ತನೆರಿಯ ತಜ್ಞರು ಸುಜಿತ್ ಕುಮಾರ್ ಎಸ್ ಸಾರಡ ದೇಶವಾಗ ಬಲಿ ಆರು ಬನೋಡಾತಿ ಒಂದು ಇತ್ತೇನೆ ಲಾಕ್ತೀನಿ ಒಂದು ಕೊಟ್ಟಿಯ ಅಲ್ಲ ಚಿಕ್ಕ ಬಲ ಕಣ್ಣಿಡಿಯರಿಯದಿಲ್ಲ ಅಲ್ಲ ಕಣ್ಣಿಡ್ತಿಲ್ಲ ಬೋಲು ಬತ್ತೇರಿ ತಿಕ್ಕನ ಅದು ಏನ್ರ ಲಾಕ್ ಬಿದಾಡಿ ಚಿಲ್ಕಬಾರ್ದು ಓಟಕ್ಕೆ ಲಾಕ್ ಬಾರ್ದು ಆರು ಬಿದೇ ಬರಡೆ ಅರೆ ಗೊತ್ತು ಚಿಕ್ಕಪ್ಪ ಗೊತ್ತು ನಾ ಓನ್ ತೂಲಿ ಚಿಕ್ಕ ಒಂದು ಆನ ಬಣ್ಣ ಅಂತ ಓಡಿಗೆ ಗಂಟೆ 12 ಗಂಟೆ ಹತ್ತಿರ ಬಾರು ಎಲ್ಲ ಮಾರ ಸಾವು ಅಲ್ಲೇ ಇಂತು ಇನ್ನೂ ನಂಜಿ ಪೊರ್ಲುದ ಅದ ತುಯಾರ್ಲ ಪೊರ್ಲುಂಡು ತುಲಗೆ ತುಲಿ ಏರ್ಪುರ ದೆಂಜಿ ತೂಸಿಜಾರು ದೆಂಜಿದ ಲಾಗ್ ಐತ ಪನ್ಪೇರು ಹಿರಿಯ ತಜ್ಞ ನಮ್ಮ ರಾಮ್ಬಾಯಿ ಅವರು ಈಗ ಬಂದಿದ್ದಾರೆ ಪನ್ ಹೊಡಿತೆ ಒಂದು ಬೊಲ್ದು ಹೋಗು ತುಲೆಗೆ ಅರೆ ಗೊತ್ತಿದ್ದ ಬೊಲ್ದು ಹೋಗು ತುಲಿ ಅಲ್ಲೇ ಬಾರಿಂದ ನಮ್ದು ಬಾರಿಂದ ಕಲರ್ ಗ್ರೇಡಿಂಗ್ ಮಾಡ್ತಾರೆ ಅರೆ ಬೇಜಾರ ಅಪ್ಪಣ ನಿಗ್ಲ ಎಂಜಿನ ಅಂಚ ಮುನಿ ಫ್ಲಾಶ್ ಲೈಟ್ ಓಡಿತ್ತಲ್ಲ ನಾಲ್ ದಿಕ್ಕು ಜನ ಸಾಧಾರಣ ಮೂಲ 10 ಜನ ತೆಗೆದಿ 4 ವಾರ ಇಂಕಿತ್ತ ಡೌಟು ಈ ನಾಳೆನ್ ಫ್ರೈ ಮಾಡ್ತಾರೆ ತಿಕ್ಕುವ ಒರಿಯಗಲ್ಲ ತಿಕ್ಕುವ ನಮ್ಮ ಒಂದೇಟು ಮೇನ್ ಮೆನ್ಷನ್ ಮಲ್ಪಡ್ದು ಅದಕ್ಕೆ ಎಂಕ್ಲು ಫಸ್ಟ್ ಪೋನಗೇನೆ ಪಂಡ 10 ಜನಕ್ಲ ಜಂಜಿ ಎಂಚ 10 ದಾದಂದೆ ಗೊತ್ತು ಕರಡಿದೇರ ಬೋಯ್ಲಕ್ಕ ಪೋತ ಕರಡಿ ಬರ್ತಾರ ಬೋಯ್ಲಕ್ಕ ಎಂಕುಲು ಇಂದು ಮತ್ತೊಂದು ಬರೋದು ಎಂಜಿನಾಗಿ ಆಂಡ ಆನ ಫೈಬ್ರಿಕೇಶನ್ ಬೇಲೆ ಬೋಲ್ತಿರಂದು ಗೊತ್ತಾಪುಂಡ ಫೈಬ್ರಿಕೇಶನ್ ಫೈಬ್ರಿಕೇಶನ್ ಬೀಸ್ 19 ಬೈದೇರಿ ಅಂಡ್ ಐಟ್ ಗ್ರೇಟ್ ತುಲೆ ತುಲೆ ರಡ್ಡಿ ಎಂಕಲ್ಲ ಬಾವೆ ಜಂಜಿ ಬರ್ತಾರೆ ಅಂದೆ ಪಾವುರುಡು ದಿಡಲೆ ರಡ್ಡಿ ಸುದರ್ಶನ್ ಸುಂದರನ ನಮಗೆ ಪಾರು ಬಾಲಿ ಅರೆ ಒಂಚೂರು ನಾಚಿಗೆ ಯಬ್ಬಾ ಏನ್ ಮಾರ ಬರ್ಸಾ ಓಪುಣ ಸ್ಟೈಲ್ ತುಲ ಬಿರ ಬರ್ತಾರ ಬಾಬರ ರಿಟಮ್ ಬತ್ತೀರ್ ಪೂರಿ ಅಲ್ಲ ತುಲಿ ಬರ್ಸ ಬತ್ತಿನ ಮಾರ ಯಪ್ಪ ಸಾಧಾರಣದ ಅಲ್ಲೊಂದು ಪೋಲೆ ಎಡ್ಲಿಲ್ಲ ಬರ್ಬಿಡುವಾರ ಬಾಯ್ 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 ಬಾಯ್